ಮುಗುರು ಮುಖ್ಯಾಂಡು ಅರಾಲು ಉರುಪಾಂಡು ಪಂಡೇರು ಬಂಗಾರಿನ ಪುಡಿಕ್ಕೆ ಒಲ್ಲಿನ ತೊಡಂಕು ಪಾತದು ಕಟ್ಟೆ ಮೆತ್ತು ಪೋಯರು ಗೆಲ್ಲು ಪಾತು ಮರಕ್ಕೆ ಪೋಯರು ಕನ್ಯಾಗೆಡ ಬನ್ನೆ ಮಗ ಉನೇನು ತರೆಕು ಮುಡಿತದು ತೋಜಮ್ಮ ಜಾದು ಪೋಡು ಕಂದೆಲ್ ಪಾತು ನೀರು ಪೋಂದೆ ತಿಪ್ಪಿ ಪಾತು ತೂಕು ಪೋಂದೆ ತೋಜಮ್ಮ ಜಾದು ಉಪ್ಪಡೆ ಪೂರ್ಣ ತರೆಕು ಮುಡಿತದು ದಜ ಕನ್ಯೆಗೆ ತೂಲ ಬಲಜ ಕನ್ಯೆಗೆ ತೂಲ ಯಾನ್ ಸುಲಭ ಅನ್ಪಿನಟ್ಟು ತೂಲ ಆತು ಬಂದಾಗ ಮಿತ್ತಡ್ಡ್ಯಾಗ ಕೈ ಕೊರಿಯರ್ಗೆ ತಿರ್ತಡ್ಡ್ಯಾಗ ಕಾರು ಕೊರಿಯರ್ಗೆ ಇಂಚ ನಿಲ್ಕನಾಗ ಮೆಗ್ಗೆಲ್ಲು ಬರ್ಪೇರು ಪಾರಾಯರು ಒಡೆ ಪಾರಾಯರು ಕನ್ಯೆಗೆನ ತಿಗಲೆಗೆ ಪಾರಾಯರು ಬಲತ ಸಿರಿ ಮಿರೆಕ್ಕಂದು ಪಾರಾಯರು ಒಡೆ ದಿನ ತಂದು ಕೂಟದ ಕಲಕ್ಕೆ ಬರೋಡು ಸತ್ಯ ಬೇನೋಡಲ್ಲ ಮೊಲ್ ಕೈ ಇಟ್ಟೊಂದಿದ್ದ ಆಯ ಮುಟ್ಟುದೇನೋ ಮುಟ್ಟುದಿದ್ದೆ ನಂದು ಗೊತ್ತು ಜತ್ತ